ಪೋಕಂದ ಹೋಮದ ದಾದ. ನಾನು ಭೂತ ಹೇಳ್ತೀನಲ್ಲ, ಇಲ್ಲೇ ಕೇಳಿದ್ದು. ಅಲ್ಲಿ ಕೇರುಡು ಉಂಟೆ ಬೈದನ. ಅಂದಪ್ಪ, ಈ ಒಲ್ಪಾರ್ದು ಬತ್ತ ಅಂತ ಕೇಂಡೆ. కొంచెం సాధించి తూలి ఆకుండా దుక్క. ಅಂದಪ್ಪ, ಒಲ್ಪಟ್ಟು ಬರ್ತಿ. ಅಂದಪ್ಪ, ಒಲ್ಪಟ್ಟು ಬರ್ತಿ. ಅಂದ ವಿಷಯ ಕೆಲವರ ಸೀದಡು ನೈದಪ್ಪರಾಗಿ ನಾವು ತಂದೀನಿ. ನಮ್ಮ ಬಗ್ಗ ತೆಪ್ಪು ನೈ ಒಂದು ಅಂಚಡಿ. ಮೂಲೊಂಜಿ ಒಯ್ಲುಂಡಿಗೆ ಅತ್ತ. ಓ. ಮೂಲೊಂಜಿ ಒಯ್ಲುಂಡಿಗೆ ಅತ್ತ. ವರ್ಷದ ಮಾತ್ರ ಇತ್ತ ಒಯ್ಲಿಕ್ಕಿ ಮುಂದೆ. ಒಯ್ಲುಂಡಿಗೆ ಅತ್ತ. ಒಯ್ಲತ್ತು ಮಾರಾಯ, ಒಯ್ಲಾಯೆ. ಮೂಲೊಂಜಿ ಒಯ್ಲುಂಡಿಗೆ ಅತ್ತ. ಇಂಟು ತಿರುಗಿ ಮಾರಾಯ. ಒಯ್ಲುಂಡಿಗೆ ಅತ್ತ. ಒಯ್ಲಾಯೆ ಯಾನೆ. ಇರ ಚಿಗಲ ಬಣ್ಣ ಮಸ್ತ್ ಬಂದ್ಲಿ ಒಯ್ಲು ಬಂದತ್ತೆ ಮೂಲು. ಕರ್ಮಕ್ಕೆ ಸಿಗಲವೇನು? ಯಾರು ಯಾನೆ ಮಾಡದಿಲ್ಲ ಇರಕ್ಕೆ ಸಿಗ ಒಯ್ಲಾಯೆ ಯಾನೆ ಯಾನೆ. ಈ ಮೆಟ್ಟು ಜೋರ್ ಬೇಡಣ್ಣ. ಒಯ್ಲಾಯೆ ಯಾನೆ. ಒಯ್ಲಾಯಣ್ಣ ಆಚರಣೆ ಈರಣ್ಣ. ಯಾನೇನು? ಈರ ಇರ್ಜನ ಬೇಳೆತ್ತೀನಿ. ಅದಾನೆ ಸಂಗತಿ. ಇಂದು ಯಾನು ಒಲ್ತು ಬರ್ತೀನಿ ಗೊತ್ತಾ? ಒಲ್ತು ಬರ್ತೀನಿ ಅಂತೇಳಿ. ವಾ. ಒಲ್ತು ಬರ್ತೀನಿ. ಮರ್ಲು ಬಾತನ ಜಾಗ್ರತೆ, ಒಲ್ತು ತಪ್ಪಂಜ ಗಂಟು. ಒಲ್ತು ತಪ್ಪನಿ, ಒಲ್ತು ಬರ್ತೀನಿ ಗೆನ್ನೆ. ವಾ. ಒಲ್ತು ಬರ್ತೀನಿ. ಆ ಒಲ್ತು ಬರ್ತೀನಿಂದ. ಅವೇ. ಯಾನು ಕಾರ್ಲಾರ್ದು ಬರ್ತೀನಿ. ಓ, ಕಾರ್ಲೋರ್ದು ಬರ್ತಾನ. ಯಾನು ಕಾರ್ಲಾರ್ದು ಬರ್ತೀನಿ. ಅವೇ, ಕಾರ್ಲೋರ್ದು ಬರ್ತೀನಕ್ಕ. ಯಾನು ಕಾರ್ಲಾರ್ದು ಬರ್ತೀನಿ ಇಂದು. ಅಂತ ಕಾರ್ಲೋರ್ದು ಬಂದ ಈಗ. ವಾನ್ನ ಪೆರ್ಲಾರ್ದತ್ತು ಕಾರ್ಲಾರ್ದು ಬರ್ತೀನಿ ಕಾರ್ಲಾರ್ದು. ಯಾರು ಅವೇ ಮಾಡ್ಕೊಂಡು ಕಾರ್. ಕಾರ್ಲಾರ್ದು ಪೆರ್ಲಾರ್ದು ಕಾರ್ಲ. ಬರ್ದಂತ ಈ ಪೆರ್ಲೋರ್ದು ಬರ್ತೀನಕ್ಕ. ಅಂತ ಸಮ ಬಲ್ಲೆ. ಅದು. ಹೆಗಮಿರ್ಗ. ಸರಿ, ಈ ಒಲ್ಪರ್ದು ಬರ್ತೀನಿ ಗೊತ್ತಾನೆ. ಕಾರ್ಲಾರ್ದು ಬರ್ತೀನಿ. ಭತ್ತ. ಕಾರ್ಲಾರ್ದು. ಹಾ, ಬೇರೆ ಕಡಪುರ್ ನೀರು, ಕಡಪುರ್ ನೀರು. ಕಡ್ಪರತ್ತು. ಕಡ್ಪೆರೆಂಚಿನ ಮಾರಾಯ ಮುಡ್ತ ಏರು ಕಡಪುರ್ ಇದೇಗ ನಾನು. ಆ ಇಡೇದು. ಏರು ಕಡಪುರ್. ಏರು ಕಡಾಪುಟ್ನಿಂದ. ಏರು. ಭೈರವ ಅರಸುಲುಳ್ಳೆ ರಥ. ಹಾ, ಭೈರವ ಅರಸುಲು. ಯಾಕೆ ಮರ್ಲು ಆಟಾಡ್ನ? ಯಾರಾಗ ಮಕ್ಕಳು ಅನ್ಬಿಡಿ. ಅದನ್ನ ಹಿಂಗ ಅನ್ಬಿಡಿ. ಭೈರವ ಅರಸುನ ಯಾರು? ಭೈರವ ಅರಸುನ. ಸ್ವಾಮಿ, ಪುಣ್ಯಗಿನಿ ಮೂಲಿ ಏರ್ಲಗ್ಗೇನು ಮುಳುವಂತ ಹಿಂಗ ಮರ್ಯಾದೆ ಇತ್ತಿಲ್ಲ ನಿನ್ನ ಮರ್ಯಾದೆ. ಯಾರು ಭೈರವ ಅರಸುನ? ಭೈರವ ಅರಸುನ ಹತ್ತು ಮಾರಾಯ, ಭೈರವ ಅರಸುನ. ಭೈರವ ಅರಸುನ ಅಂತ ಭೈರವ ಅರಸುನ. ಹಿಂಗಿತ್ತ ಗೊತ್ತಾ? ಹ್ಮ್. ಈ ಭೈರವ ಅರಸುನಲ್ಲಿ ಪಡೆದು ಬರ್ತೀನಪ್ಪ. ಹಾ, ಅಂತ ಸಮ ಬಲ್ಲೆ. ಸರಿ. ಜೋರುವುದೆಲ್ಲ ಸರಿ ಬರ್ಬೋದು. ದಾನ ಬರ್ತೈತೆ. ಇನ್ನು ವಿಷಯ ಬೇದ ದಾಲದ್ದಿ. ನಾನೇ. ಇರಗೊಂಜಿ ಕೊರಿಯರ ಅಂತ. ನಿಜ. ಇರಗೊಂಜಿ ಕೊರಿಯರ. ದಾ ಯಾನ್ ಪಾತೆನ ಅಂತ ಕುಶಲ ವಾಪೆರ ಅಂಚ ಬಂದಿ ದವಿನಿ ಕುಶಲ ಗೊಬ್ಬರ ಅತ್ತನ ದಾನ ಗೊತ್ತನತ. ಯಾನ್ ಕಾರ್ಪುಣ. ಯಾನು ಯಾನ. ಯಾನ್ ಕಾರ್ಪುಣ ಕಾರ್ಪುಣೆ. ತೀರುವ. ಕಾರ್ಪುಣ ಕಾರ್ಪುಣೆ. ಧೈರ್ಯ ಈ ಇದೇನು ಎಕಡೆ ಕೊಡ್ತು ನಾಲ್ಕು ಕೊಡ್ತು ಓಲೆ. ನೆನ್ನ ಓದೋಡಿಗೆ. ಓದೋಡಿಗೆ ಓದೋಡಿಗೆ. ನೆನ್ನ ಓದೋಡಿಗೆ ಅಂದ್. ನೀನು ದಕ್ಕೆರೆ ಹೊಂಡೆಡತ್ತ. ಅವೇ. ಸಮ ಉಂಟು. ಸರಿ ಇಂದು. ನೆನ್ನ ಓದೋಡಿಗೆ ಅಂದ್. ಏನ್ ಬರಡ? ಇಂದು ಹೋಗುದಾ? ಹಾ ಹಾ ಗಡ್ಡು ಕುಂಡು. ಎದ, ಎದ. ಇದು ಜನ ಸಮಾಜವಾದ. ಈ ಜನಕ್ಕೆ ಮುತ್ತಾಗ. ಎತ್ತಗ ಮುತ್ತಾಗ. ಮುಟ್ಟತ್ತೆ ರಟ್ಟು ಉಂದು ಪೋ, ಉಂದು ಪೋ, ಉಂದು. ಅವೆಲ್ಲ ಬಡಿದಿ ಕೊಡ್ಲಿ. ಆಗ ನೀನ್ ತಿಂತೇನೆ ಅಂತ ತಿಂತೇನೆ. ಸಂಗತಿ. ಇದು, ಇದು, ಯಾಕ್ ಮಾಡ್ತಾರೆ? ಅವ ಗೊತ್ತು ಬಾರ ಓ ನಟುನಾಯ ಮೂಲಿಗಾಸ್ತಾಯ ಮಾದಿಂದ ಕೊರ್ಸಂದಿ ಮುಲೈ ಕೊಡು ಮಣ್ಣಿದಿಂದ ಬೋಲ ಎಕ್ಕಡ ಅಂತಾಳ ಅಡಿಗೆ ಅಲ್ಲಿ ಬಿರ್ಸದಿಗೆ ಇತ್ತದಾಗಲಡು ವನಸು ಮನ್ಪ್ಲೆ ಪನ್ಪುನಪ್ಲೆ ತಿಕ್ಕುನ ಕಡಿಮೆ ಏನು ವನಸು ಮನ್ಪಂದ ಅಡಿಗೆ ಅಡಿಗೆ ಭಟ್ರನ ದಾನಿ ಭಟ್ರೇನ ಭಟ್ರನೆಯ ಸರ್ ಇದು ಸೆಟ್ರನ ಕೆಲಸ ಅಂತೀರ ಏ ಶೆಟ್ರತ್ ಭಟ್ರು ಭಟ್ರು ಗೊತ್ತಾನ ಏರ್ನ ಏರ್ನ ಭಟ್ರನ ಭಟ್ರನ ಗೊತ್ತಾನ ಏರ್ನ ಶೆಟ್ರಿನ ಭಟ್ರನ ಅದಾನೆ ಹೌದಾ ಏನಿದೆ ಈಗ ಅದು ವಿಷಯ ಹಾ. ನಾನು ಕೋಡೊಂಜಿ ಕೊಟ್ಟು ಬೋದಿತ್ತೆ ಭಟ್ರನಲ್ಲಿ ಒಣಸಿಗೆ ಹಾ ಒಣಸಿಗೆ ಬೋದಿತ್ತನ ಸರಿ ತಿಂಡೆ ಹ್ಮ್, ಹ್ಮ್. ತಿಂಡದ ಕೈ ದಕ್ಕೆರಂದು ಪೋಯೆ ಹ್ಮ್. ಪೋನಗ ಪಿರಲೆ ತೊಂದಿಲ್ಲ ಅದಾನೆ ಭಾಷೆ ಕೆಟ್ಟಿನಾಯ ಮೂಗು ಮುಟ್ಟ ತಿಂದ ಅವಳು ಕೈ ದಕ್ಕು ಅತ್ತ ಈತ ತಿಂತತ್ತ ಅಮ್ಮಿ ಮಾಡಿ ಏರು ಬನ್ನಿ ಅರು ಈ ದಾದ ಮನ್ಸ ಈರೊಂದು ಯೋಚನೆ ಉಂಟು ಎಂಚಿನ ಅಪ್ಪಗೆ ಅಮ್ಮ ತಿನ್ನದು ಪೋಯಿನಾತೆ ಹ್ಮ್. ಅಪ್ಪಗನ ಅಮ್ಮಿ ಮಾಡ್ರೆ ಆಪುಂಡ ಇತ್ತ ಯಾಪಂಡೆ ಇನ್ಯಾಪುಜಿ ಎಲ್ಲ ಕಾಂಡೆ ತೂಕ ಎಂಚಿನ ಆರು ಪನ್ನೀರಾದ ಗೊತ್ತಾಂಡ ಮುಂದಿನ ಜಾಗದಲ್ಪ ಅಂಬಿ ಬಾರ್ದು ಶುದ್ಧ ಮಲ್ತು ಪೋಲ ಅಂದು ಒಂಜಿ ಅಂಬೆ ಪಾಟುಂಡ ಒಂಜಿ ಈತಂಡಲ್ಲ ಕುಲ್ಲಾಟ ಯಾನ್ ಆನಮ್ನ ತಿನ್ನದು ಕುಲ್ಲ ರಾಮನ ಶುದ್ಧ ಮಲ್ಪನ ಬಾಟಿ ಕ್ರಮ ಉಂಡು ಗೊತ್ತಾನದ ಪೋ ರಡ್ಡು ಒಂದು ಪೋ ಪುನಡ ಸೈ ಆಯ್ತು ಮಾಡ ಸರಿ ಕಾಂತಲ್ಲ ಆತು. ಒಣ್ಣ ಎಲ್ಲ ಬಂದ್ ಮಾರಾಯ. ಖಾಲಿ ಪರಿಯರ ಅಲಮಿನುಂಡ ಅಲ್ಲೇನು ಕೊರ್ಪೆ ಬೋಡ ಹಾ ಅಲ್ಲೇನು ಕೊರ್ಪೆ ಬೋಡ ಹಾ ಅಲ್ಲೇನು ಕೊರ್ಪೆ ಬೋಡ ಛೇ, ಪರಿಹಾರ ಅಲ್ಲೇನು ಕೊರ್ಪೆ ಬೋಡ ಅವು ಬೇರೆ ಕೊಚ್ಚನ್ನು ಬೇರೆ ಇದೆ ಖಾಲಿ ಆತನ ಓ, ಉಲಾಯಿ ಉಂಡು ಹೋದು ಕರ್ಲ ಅವ ಬಾಸೆಗೆಟ್ನೆ ನತ್ತಿಂಗ ಮಾತಿಂಗ ಅಂತ ಬಂದ ವರ್ಷ ಹೊರತು ತಿಂದು ಪೋದ ಸೈಲ ಎಕ್ಕಡೆ ಒಂದು ನಯ್ಯನ್ನು ತುಂಬ ಕೊಟ್ಟಾಡ ಆಕೆ ಕೋ ಅವ ನಮ್ಮ ಒಟ್ಟಿಗೆ ಸೈಕನ ಏ, ಅದೇ ಕೆಲವರು ನಮ್ಮ ಉನ್ಕ ಒಟ್ಟಿಗೆ ಅವ ಯಾನ್ ಧರ್ಮದ ಸೈಕು ನಮ್ಮ ಲೆಕ್ಕಕ್ಕೆ ನನಗೆ ಬರೋಚ್ಚಿ ಓ ಕಾಲದ ಭೈರವರಸುನ ಓಲೆ ತುರ್ತುಡು ವೈಲಾರని ತೋಡು ಚಾವಡಿಗೆ ಬಲೆ ಅರಸುಲ್ಲ ಓಲೆ ಬಂದಿಯೊಕ ತಡಮಲ್ಪೆರ ಬಲ್ಲಿ ನಮಕ್ಕದಲ್ಲ ಆಪುಂಡ ಹುಲಿ ಚಾನ ಪೊರ್ತು ಕಡೆ ಸಾವನತ್ತೆ ಕಾರ್ಲಗ ಪೋಡು ಇದೋಡು ವ್ಯಕ್ತಿ ವೈಲಾಯ ಇವೆ ಕೋತಿ ಜನ ಮಾರ ಮನಸ್ಸು ಮಲ್ಸೆವೋ ವೈಲಾಯ ನಿರ್ಣಯಿಸಿದ್ದೀರ ಆನ ಬೋದ ನಿರ್ಣಯಿಸಿ ಏ ವೈಲಾಯ ದೂರ ತಿಳಿಪುರಿಯೇ ಬಂದು ಅರಮನೆ ಹತ್ರ. ಓ ದೂರ ಬಿದ್ದಾಡ್ನಿ ಯಾನ್ ಕಾರ್ಲೋಗ ಬಿದ್ದಾಡ್ನಿ ತಾನೆ ಕಾರ್ಲಾಗ ಬಿದ್ದಾಡ್ನ್ಯಾ ಅಂದು ದಾಯಗ್ ಇಂಕೊಂಜಿ ಭೂತನು ಬಂಧನ ಮಲ್ಪೊಡೊಂದು ಓಲೆಡು ಉಂಡು ಕೋಪನ ಇದು ಪೇದಮ್ಮಂಡ ಎಂತ ಫೋನ್ ಅರಸುರ ಲೆಪ್ಪ ಕೊಡ್ತೀನಿ ಮಾರೆ ಫೋಪೇನ ತಾನೆ ಓಡ್ಚಿ ಕೊಯ್ಲಾಗಿ ಪೋಚಿ ಅಂತ ಮಲ್ಲ ಜನ ಏರಿಯೋ ಯಾರು ಕೋಪೆ ದಾನೆ ಅವು ವೈಲಾಯ ದಾನೆ ಕಾರ್ಲಾಗ ಪೋಡ್ಚಿ ಕೋಪೆ ಓಡ್ಚಿ ಕೋಪೆ ಯಾನು ಸಾಮಾನ್ಯ ದಾಯತ್ತು ಗೊತ್ತಾಂಡತ್ತ ಯಾಲ್ನ ಸಾಮಾನ್ಯದ ಎತ್ತು ಗೊತ್ತಾಂಡತ್ತ ಕಾರ್ನೆ ಕೂಡ ಯಾನು ಧರ್ಮಸತ್ತು ಅನ್ನ ನಮಾನಲ್ಲ ಕಪ್ಪು ನೀವು ಯಾತ ಮಲ್ಲನಲ್ಲ ಭೂತಲನ್ನು ಮಾತ್ರ ಬಂದ ಬಂಧನ ಬಂದು ಬಾರ್ದೆ ನನಗೆ ಚುಂಗುಡಿ ಗೊತ್ತವು ಕಲ್ಕುಡೆ ಎಲ್ಲ ಪಕ್ಕೊಂಜ ಕಲ್ಲು ಎಂತ ಮೊದಲ ಯಾ ಹೋಗಲಿ ವೈಲಾಯ ದಾನೆ ಒಂದು ವೇಳೆ ಪೋಯಂದಾಂಡ ದಾನೆ ಅವು ನಿನ್ನ ಬುಡೇದಿಗ ಮರಳು ಬರ್ತಾವೆ ಊರು ಹಾಕ್ಲಿಕ್ಕೆ ಮರಳು ಬರ್ತವನೆ ಎಣ್ಣ ಬಡಿಸಿಗೆ ಮರಳು ಬರ್ತದೆ ತೂಕ ಮರಳು ಬರ್ತದಾಗ ತಿಂದು ದಾನ ಮಲ್ಪೊಡ ಗೊತ್ತುಂಟು ನಾ ಮರ ಮಾತಂದು ಮಾತು ನನ್ನ ಬಿಗಿ ಊಟನ ಬೊಕ್ಕಂಜ ಹೋಮದ ದಾದ ನಾನು ಭೂತ ಗುರುತಿನಲ್ಲಿ ಇಲ್ಲೇ ಕೇಳಿದೆ ಲೆಕ್ಕಾರ ಅಲ್ಲಿ ಕೇರಳು ಉಂಟೆ ಇದನ್ನ ಈ ಫೋನ್ ಕೈ ಮೇಲತ್ತಿ ಈ ಉಂಡು ಜನ ಇಲ್ಲಿಯೇ ಬರ್ತೀನಿ ಓ ಶೈಲ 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 ಹೇ. ಪೊರ್ತುಗಡೆ ಸನತ್ತು ಕಾರ್ಲಗ್ ಪೋವೊಡು. Rama Jai Rama.